ತುಳುವಪ್ಪೆಗೆ ಜೈ ಬಂಧುಳೆ. ಭಾರತದ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ನಡತಿನಿಯ ಪಂದ್ ಕೇನ್ನಗ ಮಾತೆರ್ಲ ಪಣಪೇರು 1857 ಇಸವಿ ಸಿಪಾಯಿ ದಂಗೆ ಅತ್ತು 1837 ಇಸವಿ ಏಪ್ರಿಲ್ 5 ತಾರೀಕಿಗೆ ನಮ್ಮ ತುಳುನಾಡಿನ நடத்தின ಸುರುತ್ತ ಸ್ವಾತಂತ್ರ್ಯದ ಪೊರಂಬಾಟ ನಮಕ್ ಬಾರಿ ವಿಶೇಷವಾದ ಒಂದಿನ ಸಂಭ್ರಮಾಚರಣೆ ಮಲ್ಪನಂಚಿತ್ತಿನ 13 ದಿನದ ಸ್ವಾತಂತ್ರ್ಯ ಆಚರಣೆ ಮಲ್ತನಂಚಿತ್ತಿನ ಬಾರಿ ಸಬನೆಂಪುದ ದಿನ ನಂಗೆ ಬಾರಿ ವಿಶೇಷವಾದ ಕೊಡಗುದ ಕಲ್ಯಾಣಪ್ಪೆ ಆ ಕಾಲುಡು ಬ್ರಿಟಿಷರು ನಾಣ್ಯ ಕೊರಡು ಧಾನ್ಯ ಆಪುಜಿಯಿಂದ ಪಣಪನ ಕಾಲ ಇತ್ತಂಡೆ ಪಂಡ ಅಕ್ಕಲೆಗೆ ಕಪ್ಪ ರೂಪಡು ಅತ್ತಂಡೆ ಟ್ಯಾಕ್ಸ್ ರೂಪಡು ಧಾನ್ಯ ಕೊರೊಂದಿತ್ತೇರು. ಆ ಸಂದರ್ಭಡು ನನ್ನ ನಾಣ್ಯ ಕೊರಡು ಬನ್ನಗ ಭಾರಿ ಕೋಪಕ್ರೋದೋಡು ಕಲ್ಯಾಣಪ್ಪೆ ದಂಗೆಲಕ್ಕ ಬೇರೆ ಅವೇನ ಬ್ರಿಟಿಷರು ಕಲ್ಯಾಣಪ್ಪನ ಕಾಟುಕಾಯಿಂದ ನಿಂದನೆ ಮಲ್ತೇರು. ಅವು ಭಾರಿ ಉಗ್ರಡು ಬತ್ತನಂಚತ್ತನ ಕಲ್ಯಾಣಪ್ಪೆ ಆ ಪ್ರದೇಶಡು ಬೆಳ್ಳಾರಿಗೆ ಬರ್ಪೇರು. ಇತ್ತದ ದುಂಬದ ಸಂದಿಡ ಬುಳೇರಿ ಇಂದು ಪುದರ ಆ ಜಾಗೆಗೆ ಬುಳೇರಿ ಪುದ್ದೊಟ್ಟು ಬೆಳ್ಳಾರಿಗೆ ಬರ್ಪೇರು. ಬೆಳ್ಳಾರಿಗೆ ಬತ್ತದು ಬ್ರಿಟಿಷರ್ನ ಟ್ರೆಷರಿ ಅವೇನು ಬಿಚ್ಚವೇರು ಬಡಬಗ್ಗೆರಿಗೆ ದಾನ ಮಲ್ಪೇರು. ಆ ಸಂದರ್ಭಡು ರಾಮೇಗೌಡರು ಹುಲಿಕುಂದ ನಂಜಯ್ಯ ಮೊಕ್ಕಲು ಪೂರ ಒಟ್ಟು ಸೇರೋಣ ಬೇರು ಅಂಚಿದ ಮರ್ಗೆಲ್ದ ಕ್ರಾಂತಿಕಾರಿಯಾದ ದಂಡ ಬರ್ಕೊಂಡು ಬಂಟ್ವಾಳಗೆ ಬರ್ಪೇರು. ಬಂಟ್ವಾಳಗೆ ಬತ್ತದಾನಗ ಅವಳು ಲಕ್ಷ್ಮಪ್ಪ ಬಂಗಾರ ಸೇರು ಮೊಕ್ಕಲಿಗೆ ತಿಕ್ಕಬೇರು. ಲಕ್ಷ್ಮಪ್ಪ ಬಂಗಾರ ಸೇರು ಮೊಕ್ಕಲಿಗೆ ಬುದ್ಧಿ ಬಣ್ಪೇರು. ಒಂದು ಖಾಲಿ ರಡ್ಡು ಮರ್ಗಿಲ್ದ ಒಂಜಿ ಪೊರಂಬಾಟ ಆಯರಬಲ್ಲಿ ಒಂದು ದೇಶದ ಕ್ರಾಂತಿ ಆವಡು ಐಕ್ ಬೋಡಾದ ನಿಕ್ಕುಲು ಒಂದೊಂಜಿ ತುಳುನಾಡದ ಸ್ವಾತಂತ್ರ್ಯ ಪೊರಂಬಾಟ ಆವಡು ಪಣಪನಂಚಿತ್ತನ ಪಾತೆರ ಪನ್ನಗ ಆ ಕುಲವಿನ ಒತ್ತೊಂದು ಬೇರೆ ಆ ಪ್ರದೇಶದ ಕೊಡಮಂದಾಯಿಗೆ ನೇಮ ಕೊರ್ಪೇರು. ನೇಮ ಕೊರ್ದು ಕೊಡಮಂದಾಯಡ ಅಪ್ಪಣೆ ಕೇಳಬೇರು. ಅಪ್ಪ ಕೊಡಮಂದಾಯ ಪಣಪೆನಿಕ್ಲಿ ಸ್ವಾತಂತ್ರ್ಯ ತಿಕ್ಕೊಂಡು ಆಂಡ ನಿಕ್ಕುಲ್ನುಲೈದ ಒಡಕಡದ ಹತ್ರ ಆ ಊರ್ದು ಪೋಪನಂಚಿತ್ತನ ಪರಿಸ್ಥಿತಿ ಉಂಡು ಜಾಗ್ರತೆ ಮಲ್ಪಲೆ ಮುಕ್ಕುಲು ಉಮೇದು ಡಲ್ತರದ ಪಿದಡ್ಬೇರು. ಲಕ್ಷ್ಮಪ್ಪ ಬಂಗಾರ ಸೇರು ಆರು ಉಮೇದು ಕೊರ್ಪೇರು ಬುದ್ಧಿ ಬಣ್ಪೇರು. ದುಂಬು ಬತ್ತದು ಕುಡಲದ ಉಡಲ ಭಾಗ ಬರ್ಕೊಂಡು ಅಂಚಿದ ಮರ್ಗಿಲಿಗೆ ಕಾಸರೋಡ್ ಹಿಡ್ದು ಇಂಚಿದ ಮರ್ಗಿಲು ಒಡಿಪುಡ್ದು ಅಸಂಖ್ಯ ತುಳುವೆರ್ನ ದಂಡು ಬರ್ಕೊಂಡು ಮೂಲಿತ್ತಿನಂಚತ್ತನ ಬ್ರಿಟಿಷ್ ಪೊಲೀಸ್ ತಕ್ಕಲು ಸೈನಿಕರನ್ನ ಅಕಲಿನ ಬಿದೆಮುತ್ತಾವೇರು ಅಕಲಿನ ಬೆರಿ ಬತ್ತವೇರು ಅಕಲಿನ ಸೋಪಾವೇರು ಸೋತಿನಂಚತ್ತನ ಬ್ರಿಟಿಷರಿಗೆ ಕೋಪಕ್ರೋಧ ಬರ್ಕೊಂಡು ಆ ಸಂದರ್ಭಡು ಮೊಕ್ಕುಲು ಬ್ರಿಟಿಷರ್ನ ಧ್ವಜ ನಮ್ಮ ಇತ್ಯದ ಜಿಲ್ಲಾಧಿಕಾರಿ ಕಚೇರಿದ ಮಿತ್ತು DC ಆಫೀಸ್ದ ಮಿತ್ತಿತ್ತಂಡು ಅವೇನ ಜಾಪವೇರು ಅವೇನ ಪೊತ್ತವೇರು ಇತ್ಯದ ಬಾವುಟ ಗುಡ್ಡೆ ಬಣ್ಪನ ಜಾಗೆ ಓಳುಂಡ ಅವಳು ಸೂರ್ಯ ಚಂದ್ರ ಇತ್ತಿನ ಕೇಪುಳ ರಂಗದ ತುಳುನಾಡದ ಪತಾಕಿನ ಏರವೇರು ತನ್ಮುಖೇನ 13 ದಿನದ ಸ್ವಾತಂತ್ರ್ಯಾಚರಣೆ ಮಲ್ಪೇರು. ತುಳುವಪ್ಪೆಗೆ ಜಯಕಾರ ಪಾಡುವೇರು, ಕೆದಂಬಾಡಿ ರಾಮಗೌಡರಿಗೆ ಜಯಕಾರ ಪಾಡುವೇರು, ಲಕ್ಷ್ಮಪ್ಪ ಬಂಗಾರಸರಿಗೆ ಜಯಕಾರ ಪಾಡುವೇರು, ಕಲ್ಯಾಣಪ್ಪಗೆ ಜಯಕಾರ ಪಾಡುವೇರು. ತನ್ಮುಖೇನ ತುಳುನಾಡು ಸಂತೋಷ ಸಂಭ್ರಮಾಚರಣೆ ಮಲ್ಪೇರು. ಏಪ್ರಿಲ್ 5 ತಾರೀಕು 1837 ಇಸವಿಗೆ ಈ ತಾನಗ ಬ್ರಿಟಿಷರು ಶಸ್ತ್ರಸಜ್ಜಿತರಾದ ಅಕುಲು ಬರ್ಪೇರು. ಮೊಕ್ಲಿನ ಪೂರ ಮಟ್ಟ ಪಾಡುವೇರು. ಮಟ್ಟ ಪಾಡ್ದು ಮೊಕ್ಕಲಿನ ಕರ್ಪಿಲ್ಡ್ ದೀಪೇರು. ಕರ್ಪಿಲ್ಡ್ ದೀದು ಮೊಕ್ಕಲಿಗೆ ಜೀವಾವಧಿ ಶಿಕ್ಷೆ ಪಂಡ ಗಲ್ಲು ಶಿಕ್ಷೆ ಘೋಷಣೆ ಮಲ್ಪೇರು. ಘೋಷಣೆ ಮಲ್ತನಂಚಿತ್ತನ ಸಂದರ್ಭಡು ಮೊಕ್ಕಲು ಅವಳು ತುಳುವಪ್ಪೆಗೆ ಮಾತ್ರ ತಂದೆ ದೇಶಗೂ ಬೋಡಾದ ಮೊಕ್ಕಲು ಜಯಘೋಷ ಪಾಡುವೇರು. ಅವಳು ಲಕ್ಷ್ಮಪ್ಪ ಬಂಗಾರ ಸೇರು ತನ್ನ ಕೈಟಿತ್ತಿನಂಚಿತ್ತಿನ ವಜ್ರದ ಉಂಗುಳಿನ ಅಗ್ಗಿದ ನಿಂಗುವೆರು. ತನ್ಮುಖೇನ ಸಲ್ಲೇಖನ ವೃತ ತೊಟ್ಟಿಗೆ ಪ್ರಾಣಾರ್ಪಣೆ ಮಲ್ಪೇರು. ಈ ತಾನಗ ಬ್ರಿಟಿಷರು ಅಕಲ್ನ ಕ್ರೌರ್ಯ ಮನಸ್ಸನ್ನು ವಾರೀತಿ ತೊಜ್ಪವೇರು ಬನ್ನಾಗ ಮೊಕ್ಲಿನ ಮಾತೆರ್ಲನ ಇತ್ತದ ಬಿಕರ್ನ ಕಟ್ಟೆ ಪಣಪನಂಚಿತ್ತನ ಜಾಗೆ ದುಂಬು ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಆ ಜಾಗೆಡ ಮೊಗಲ್ ಪಾತೆರೆ ಕತೆ ಮಲ್ಪವೇರು. ಅಲ್ತಿರ್ದು ಇತ್ತೆ ಬಾಲಯೇಸುನ ಮಂದಿರ ಪಣಪನ ವೇಂಚಿನ ಉಂಡ ಆ ಜಾಗೆಗೆ ಬಂಗೇರ ಗುಡ್ಡೆ ಎಂದು ಪುದರು. ಆ ಬಂಗೇರ ಗುಡ್ಡೆಗೆ ಮೊಕ್ಲಿನ ಪೂರ ಕೊಣದು ಅವಳು ಒಂಜಿ ಆಲದ ಮರತ ಮುದೆಲ್ಡು ಪಂಡ ಗೋಲ್ದ ಮರತ ಅಲ್ಪ ಬಾರಿ ಉದ್ದೋಗು ಮೊಕ್ಲೆ ಗರುಬಾರ್ದು ಮೊಕ್ಲೆಗೆ ಗಲ್ಲು ಕೊರ್ಪೇರು, ಮೊಕ್ಲಿನ ನೇಲವೇರು, ಮೊಕ್ಲಿನ ಕೆರ್ಪೇರು. ಆತ ಮಾತ್ರ ತಂದೆ ಗಿಡಿಕುಲು ತುಚಿ ತಿನ್ಪುನಂಚೆತ್ತನ ಪರಿಸ್ಥಿತಿ ನಿರ್ಮಾಣ ಮಲ್ಪೇರು. ಈ ಜೈಲುದುಳೈ ಕಾರ್ಪಿಲ್ದುಳೈ ಸೈತಿನಂಚೆತ್ತಿನ ಸಲ್ಲೇಖನ ವೃತಪತ್ತದ ಮರಣ ಪಡೆಯಿನಂಚೆತ್ತಿನ ನಮಕ್ ಲಕ್ಷ್ಮಪ್ಪ ಬಂಗಾರ ಸೇರ್ನ ಶಾಮ ಪುನಃ ಪಡೆದು ಒಂದೇ ಅವೆಲ್ಲ ಕೊಣದು ನೇಲವೇರು. ತನ್ಮುಖೇನ ನಮ್ಮ ಉಳೈ ಪೋಡಿಗೆ ಪುಟ್ಟ ಉಡು ಪಣಪುನಂಚೆತ್ತಿನ
ಅಕಲ್ನ ತೊಡು ಅವಳು ಸಾಕಾರ ಹಾಕೊಂಡು ತನ್ನ ಮುಖೇನ ನಂಗೆ ತಿಕ್ಕಿನಂಚೆತ್ತನ ಸ್ವಾತಂತ್ರ್ಯ ಬುಡುಪೋಪುಂಡು ಬಂದುಳೆ ನೆನೆಪುದಿಲೆ ಆನಿದ ಈ ಸ್ವಾತಂತ್ರ್ಯ ಪೊರಂಬಾಟ ನಮ್ಮ ತುಳುವೆರ್ನ ನೆತ್ತೇರಿನ ಬೆಚ್ಚ ಬೆಪ್ಪುಗು ಕೊಣಪನಂಚೆತ್ತನ ಪೊರಂಬಾಟ ನಮ್ಮ ಹಿರಿಯಾಕುಲು ನಂಕು ಬೋಡಾದ ಬಲಿದಾನ ಕೊಡ್ತೇರು ಸಮಸ್ತ ತುಳುವೆರು ಜೀವ ಕೊಡ್ತೇರು ಅಂಚಿತ್ತಿನ ಕ್ರಾಂತಿಕಾರಿ ಆಯಿನಂಚಿತ್ತಿನ ಅಕಲ್ನ ಪೊರಂಬಾಟದ ದಿನನು ನಮ್ಮ ನೆಂಪು ಮಲ್ಪೊಡತ್ತೆ ಐಕ್ ಎಲ್ಲದ ದಿನ ಏಪ್ರಿಲ್ 5 ತಾರೀಕು ಕಾಂಡೆ 10 ಗಂಟೆಗೆ ಬಿಕ್ಕೂರು ನಾಯಿಗೆರೆ ಕಟ್ಟೆ ನೆನಪುದಿಲೆ ಕಾಂಡೆ 10 ಗಂಟೆಗೆ ಸರಿಯಾದ ಬಿಕ್ಕೂರು ನಾಯಿಗೆರೆ ಕಟ್ಟೆದಲ್ಪ ನಮ್ಮ ಸೇರುವ 10 ಜಿಲ್ಲಾಧಿಕಾರಿ ಬರ್ಪೇರು ಕೆದಂಬಾಡಿ ರಾಮೇಗೌಡರನ್ನ ಒಂಜಿ ಕುಲಟು ಪಟ್ಟಿನಂಚುತ್ತನ ಅನಿಂದಿತ್ ಗೌಡ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ನಮ್ಮ ಗೌರವಾನ್ವಿತ ಶಾಸಕರನ್ನ ಗುರ್ಕರ್ಮೆಡ್ ಆರ್ನ ಮುತಾಲಿಕೆಡ್ ಈ ಲೇಸ್ ನಡಪುಂಡು ನಮ್ಮ ಈ ಪೊರ್ಲ ಕಂಠದ ಲೇಸ್ ಸಾಧಾರಣ 10-16 ವರ್ಷದಿಂದ ನಡಪ ಒಂದು ಬತ್ತಿನ ಕುಲು ಏರೊಂದು ಕೇಂಡ ತುಳುನಾಡ ರಕ್ಷಣಾ ವೇದಿಕೆದ ಕುಲು ಅಕುಲು ಆನಿರ್ದಿಂಚಲ ತುಳುವಪ್ಪೆನ ಈ ಒಂದು ವಿಶೇಷ ಬಾಯಿನಂಚೆತ್ತನ ಕ್ರಾಂತಿಕಾರಿ ಲೇಸ್ ಮಲ್ತೊಂದುಳ್ಳರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಕಲ್ನ ಸಹಭಾಗಿತ್ವದೊಟ್ಟಿಗೆ ಈ ಕಾರ್ಯಕ್ರಮ ಮಲ್ಪುಂಡು ಅಂಚೆನ ಸಮಸ್ತ ತುಳು ಕೂಟದಕ್ಲೇನ ಮಾತ ಕುಡ್ಲ ಪ್ರದೇಶ ತಂದ ಏರು ಪೂರ ತುಳುವೆರುಳ್ಳರ ಆ ಮಾತು ಕೂಟದಕುಲು ನೆಟ್ಟು ಕೈ ಜೋಡಿಸವೆರು ಅವು ತುಳುವೇರು ಕುಡ್ಲಾದಿಪ್ಪು ಅತ್ತಂಡ ಜೈತುಳ್ನಾಡಾದಿಪ್ಪು ಅತ್ತಂಡ ಬೆತ್ತ ಬೆತ್ತ ತುಳು ಕೂಟಲುಲ್ಲ ಅಕುಲು ಮಾತ ನಮ್ಮೊಟ್ಟಿಗೆ ಕೈ ಜೋಡಿಸವೆರು ಅಂಚಾದ ಮಾತೆರ್ಲ ಬಲೆ ಎಲ್ಲ 10 ಸರಿಯಾದ ನಡಪನಂಚತ್ತನ ಲೇಸು ಬಿಕರ್ನ ಕಟ್ಟೆಡು ರಥಕು ಚಾಲನೆ ಕೊರಡ ದುಂಬು ಮದಿಪು ಆಪುಂಡು ಮದಿಪು ಆಯಿ ಬೊಕ್ಕ ತೇರಿಗೆ ಚಾಲನೆ ಕೊರ್ಪೇರು ಅವು ತುಳುವಪ್ಪೆನ ತೇರು ಆ ತೇರು ಬಿಕರ್ನ ಕಟ್ಟೆನ ಬುಡ್ದು ಸೀದಾ ಬಾವುಟ ಗುಡ್ಡೆ ವರೆಮುಟ್ಟೋ ಭಾರಿ ಪೊರ್ಲುಡು ತೇರದ ಯಾತ್ರೆ ಹಾಕೊಂಡು ಅವಳು ಆ ಬಾವುಟ ಗುಡ್ಡೆಡು ತುಳುವಪ್ಪೆನ ಕೊಡಿನ ಗೌರವಾನ್ವಿತ ನಮ್ಮ ಜಿಲ್ಲಾಧಿಕಾರಿ ಶಾಸಕರು ಮಕ್ಕಳು ಪೂರ ಸೇರ್ದು ಆ ಬಾವುಟವನ್ನು ಏರವನ ಮುಖೇನ ತುಳುವಪ್ಪೆಗೆ ಜಯಘೋಷ ಪಾಡುವೆರು ಭಾರತ ಮಾತೆಗೆ ಜಯಘೋಷ ಪಾಡುವೆರು ಐದು ಬೊಕ್ಕ ತುಳು ಗೀತೆ ಪಂಡದು ರಾಷ್ಟ್ರಗೀತೆ ಪಂಡದು ಈ ಲೇಸ್ ಮುಗಿತಲಾಪುಂಡು ಮಾತೆರ್ಲ ಬಲೆ ಲೇಸಿನ ಪೊರ್ಲು ಮಲ್ಪಲೆ ಸೋಲ್ಮೆನು.